ಹಾಯ್ ಗೈಸ್, ನಿಖಿಲ್ ತೂಂದುಲ್ಲ Prithvi Kottari YouTube channel. Prithvi Kottari YouTube channel ಸೊಲ್ಮೆಲು ಅಂಚನೆ ಒಂಜಿ ಗಿವ್ ಅವೇ ಪನ್ಪುನ ಒಂಜಿ ಎಲ್ಯ ಕಂಟೆಂಟ್ ಕನ ಇದೆ. ಗಿವ್ ಅವೇ ಚಾಲೆಂಜ್ ಬಂದು ಅವೆಡ್ಡೆ ಒಂಜಿ ಗಿಫ್ಟ್ ಹ್ಯಾಂಪರ್ದ ಒಂಜಿ ಗಿವ್ ತೂದುಪ್ಪಾರ್ ಕೆಲವರು ಕೆಲವರು ತೂದುಪ್ಪಾರು ದಾದ ಪನ್ನಗ ಎಡ್ಡೆ ಒಂಜಿ ಕಂಟೆಂಟ್ ಅಂದೆ ಎಂಕ್ ಪನೊಲಿ ಅತ್ತ ನಿಕ್ಲೆಗ್ ಚಾಲೆಂಜ್ ಇಂದ್ಲ ಪನೊಲಿ. ಏರ್ ಪೂರ ನನ್ನ ಸಬ್ಸ್ಕ್ರೈಬ್ ಅಂತಿಜ್ಜಾರ್ ಮನ್ಪುಲಿ. ಮೇನ್ ನಮ್ಮ ಗಿವ್ ಅವೇ ಚಾಲೆಂಜ್ ದ ಕಂಟೆಂಟ್ ಯಾವೆ ಏರ್ ಪೂರ ಸಬ್ಸ್ಕ್ರೈಬ್ ಅಂತ ಮನ್ಪೊಡು. ಎಂಚ ಮನ ಐತ ಡೀಟೇಲ್ಸ್ ಮನೊಂದು ಬರ್ಪೈತೆ ತುಲಿ ಸುರುಕಾದ ನಮ್ಮ ಎನ್ನ ಯೂಟ್ಯೂಬ್ ಡಿಸ್ಕ್ರಿಪ್ಷನ್ ಕೊರ್ದುಪ್ಪೆನ ಇನ್ಸ್ಟಾಗ್ರಾಮ್ ಲಿಂಕ್ ಇಟ್ಟೆ ನಿಕುಲು ಸುರುಕಾದ ಮನ್ಪೊಡು. ಇತ್ತೆ ಯೂಟ್ಯೂಬ್ ಸಬ್ಸ್ಕ್ರೈಬ್ ಮನ್ಪೊಡು. ಸಬ್ಸ್ಕ್ರೈಬ್ ಅಂತದ್ದು ನೆಕ್ಸ್ಟ್ ಐತ ಸ್ಕ್ರೀನ್ ಶಾಟ್ ದೇತದೆ ಎನ್ನ ಇನ್ಸ್ಟಾಗ್ರಾಮ್ ಕಡಪೋಡು. ಇನ್ಸ್ಟಾಗ್ರಾಮ್ ಕಡಬೇಕು ನೆಕ್ಸ್ಟ್ ಲೆವೆಲ್ ಮನ್ನಾಗ ಐಟ್ ಇತ್ತೆ ಏರ್ ನಿಕಲ ಫ್ರೆಂಡ ಅತ್ ಏರಿಗೆ ರಿಲೇಟಿವ್ ಪೂರ ಶೇರ್ ಮಂತೊಂದು ಪೂರ ಶೇರ್ ಮಂತದ್ದು ಅಕ್ಕಲ ಅಂಚೆನೆ ಎಂಕ್ ಸ್ಕ್ರೀನ್ ಶಾಟ್ ಒಂಜಿ ಜಸ್ಟ್ ಕಡಪಂಡೆವು ಸಬ್ಸ್ಕ್ರೈಬ್ ಮಂತದ ಆಯ್ತು ಸ್ಕ್ರೀನ್ ಶಾಟ್ ಅಂಚೆನೆ ಅವು ಎಂಕುಲು 1 2 200 300 ಏತ ನಂಬರ್ಸ್ ಬರ್ಪುಂಡು ಗೊತ್ತಿ ಆತ ನಂಬರ್ಸ್ ತುಲೆ ಐತೆ 1 ಒಂಜಿ ನಂಬರ್ ಬರೆದು ನವೀನ್ 2 ಮನೋಜ್ ಅಂಚ ಕೆಲವು ನಂಬರ್ ಬರೆದು ಐಟ್ ನಂಬರ್ ಬರೆದು ಒಂಜಿ ಬಾಕ್ಸ್ ಪಾಡುವ. ಬಾಕ್ಸ್ ಬಾರ್ದು ನೆಕ್ಸ್ಟ್ ಪಿಕ್ ಮನ್ಪುವ. ಅವು ಪಿಕ್ ಮನ್ಪುನಾಗ ಎಂಕುಲು ಒಂಜಿ ಸಮಥಿಂಗ್ ಥಿಂಕ್ ಮಂತಿದ್ದೀನಿ ಮನ್ನಾಗ ಅಪ್ಪ ಮನ್ನಾಗ ನ್ಯೂ ಇಯರ್ಗೆ ಒಂಜಿ ಐನು ಗಿವ್ ಆಯ್ತಾ ಗಿಫ್ಟ್ ಒಂಜಿ ಕೊರ್ಕ ಅಂದುಲ್ಲ ಅಂಚ ಮಂತ್ ನೆಕ್ಸ್ಟ್ ಆ ಬಾಕ್ಸ್ ಪಿಕ್ ಮಂತಿನ ನಂಬರ್ ಬತ್ತಿ ಕೂಡಲೇ ಇನ್ಸ್ಟಾಗ್ರಾಮ್ ಹಾಕ್ಲಿ ಮೆಸೇಜ್ ಅನ್ಪ ಮೆಸೇಜ್ ಅಂತ ಐತ ವಿಡಿಯೋ ಮನ್ಪ ಅಂಚನೆ ವಿಡಿಯೋ ಮಂತದಕ್ಕೆ ನೆಕ್ಸ್ಟ್ ನಮ್ಮ ಏರ್ನ ಲಕ್ಕಿ ನಂಬರ್ ಬೈದುಂಡು ಅಕ್ಲಿಗೆ ಗಿವ್ ಅವೇ ಗಿಫ್ಟ್ ನೆಕ್ಸ್ಟ್ ಕೊರ್ಪ ಕೊರ್ಪ ಒಂಜ ಅಕ್ಲಿಗೆ ಪಾರ್ಸಲ್ ಮನ್ಪ ಇದಿನ ಅಕ್ಲಿ ನಮ್ಮ ಆಲ್ಮೋಸ್ಟ್ ನೇಬರ್ ಆದಿತ್ತನ ಅಕ್ಲಿಗೆ ಜಸ್ಟ್ ಲೆತ್ತದು ಕೊರ್ದು ಅಕ್ಲ ಎಂಚಿನ ಮನ್ಪೇರು ಅಕ್ಲ ಅನುಭವ ಅಂಚೆನ ಅವು ಪೂರ ಕೇನುವ ಅಂಚನೆ ಅಂಚೆ ಪೂರ ದಾಳ ಇಜ್ಜಿ ಜಸ್ಟ್ ಒಂಜಿ ಅಕ್ಲಿಗೆ ದಾಲ ಬಿಟ್ಟಿದ್ರು ಜಸ್ಟ್ ಬರ್ರೆ ಲೈಕ್ ಇಜ್ಜಿನ ವಿನಿ ಅಕ್ಲಿಗೆ ಜಸ್ಟ್ ಅಡಿಗೆ ಕೊಡ್ದು ಬಿಡಪ. ಅಂಚನೆ ಏರು ಸಬ್ಸ್ಕ್ರೈಬ್ ಮಂತಿಜ್ಜಾರ್ ಮನ್ಪುಲಿ, ಕಮೆಂಟ್ಲ ಮನ್ಪುಲಿ, ಡೌಟ್ ಇತ್ತನ ಕಮೆಂಟ್ ಮಂತ್ ಕೇಳನೆ. ಇನ್ಸ್ಟಾಗ್ರಾಮ್ ಮಾಡು ಮರಪ್ಪಂದೆ ಸ್ಕ್ರೀನ್ ಶಾಟ್ ಒಂಜಿ ಕಡಪೋಡು. ಸ್ಕ್ರೀನ್ ಶಾಟ್ ಕಡೆ ಕಡಪೈ ಕೂಡ್ಲೇನಿ ಎಂಕುಲು ಅವೇ ನಂಬರ್ ವೈಸ್ ಬರೆದು ನಿಕ್ಲಿಗೆ ನಿಕ್ಲ ಪುದಾರ್ ಪುರ ಬರೆದು ನೆಕ್ಸ್ಟ್ ಬಾಕ್ಸ್ ಪಿಕ್ ಮನ್ಪ ಐತೆ ಒಂಜಿ ವಿಡಿಯೋ ಮಂತದ್ದು ಶೇರ್ ಮನ್ಪ. ನೆಕ್ಸ್ಟ್ ಅವೇ ಏರ್ ಪೂರ ಗಿವ್ ತೂತಿಜಾರ ಚಾಲೆಂಜ್ ತೂದುಪ್ಪರ್ ಕೆಲವರು ಕೆಲವರು ಗೊತ್ತುಪ್ಪ ಅಂದು ಒಂಜಿ ನಿಕ್ಲೇದೆಲ್ಲ ನೆಟ್ ಎಲ್ಲ ಕಾಸು ಪಾಡೋಡು ಅತ್ ಇನ್ನೂ ಅನ್ಪೋಡು ದಾಲ ಇಜ್ಜಿ ಜಸ್ಟ್ ಶೇರ್ ಸಬ್ಸ್ಕ್ರೈಬ್ ಅಂತ ನಾನು ಶೇರ್ ಸಬ್ಸ್ಕ್ರೈಬ್ ಏರ್ಲಾಕು ನಿಕ್ಲ ಫ್ರೆಂಡ್ ನಾಕ್ಲು ಪೂರ ಏರಿಗೆ ಒಂಜ ಲಕ್ಕಿ ಉಂಡು ಅಕ್ಲಿಗೆ ಗಿಫ್ಟ್ ಕನ್ಫರ್ಮ್ ಗಿಫ್ಟ್ ದಾದ ಅಂದ್ ಬಂದು ನಿಕ್ಲಿಗೆ ಗೆಸ್ ಮನ್ಪುಲೆ. ನೆಕ್ಸ್ಟ್ ವಿಡಿಯೋ ಮನ್ಪೆ ಐತಾನೆ ಒಂಜಿ ಗಿಫ್ಟ್ ದಾದ ಕೊರ್ಪುನು ಎಂಚ ಕೊರ್ಪುನು ಐತ ನೆಕ್ಸ್ಟ್ ಲೆವೆಲ್ ನೆಕ್ಸ್ಟ್ ವಿಡಿಯೋ ಮನ್ಪೆ. ಓಕೆ ಅಪ್ಪ ನಮ್ಮ ತಿಕ್ಕಗ ಸಿ you.